ಎಂಕ್ಲೆಗ್ ಮಸ್ತ್ ಸಮಯ ಇಡು ಬೊಕ್ಕ ಮಸ್ತ್ ಸಮಯ ಮಸ್ತ್ ತಿಂಗೊಲು ಬೊಕ್ಕ ಮೀನ್ ಮೀನ್. ಹಾಯ್, ನಮಸ್ತೆ ಮಾತೆರೆಗ್ಲ. ಇನಿ ಕಾಂಡೆನೆ ಬಾರಿ ದೊಂಬು ಕಾಯೊಂದುಂಡು. ಕಾಡಂಚೂರು ಬರ್ಸ ಬರಂದಿತ್ತು, ಇನಿ ದೊಂಬುಡೆ ಉಂಡು. ಅಂಚ ಮಸ್ತ್ ಸಮಯಡ್ ಬೊಕ್ಕ ಸೂರ್ಯದೇವೆರ್ ಮೋನೆಗ್ ಬೂರೊಂದುಲ್ಲೆರ್ ಪನೊಲಿ. ಅಂಚ ಈ ಬರ್ಸ ಬತ್ತ್ ಬತ್ತ್ ಬತ್ತುದು ಎಂತ ನೆಲ ಕೊರಿಪೋತುಂಡ ನಾಡಲ ಚೂರು ದೊಂಬು ಕಾಯಡ್ ಬಂದು ದೊಂಬು ಕಾಯಿಂಡಲ ಆಪುಜಿ, ಅಂತ ಸೆಕೆ ಆಪುಂಡು. ದೊಂಬು ಕಾಯಿನಾಗ ಸೆಕೆ ಆಪುಂಡು. ಅಂಚ ದೊಂಬು ಬತ್ತುಂಡಲ ಆಪುಜಿ, ಬರ್ಸ ಬತ್ತುಂಡಲ ಆಪುಜಿ ನಮ್ಮಕ. ಅಂಚ ಇತ್ತೆ ಕಾಂಡೆವರ ಬೇಲೆ ಮಾತ ಆವರುಂಡು ಆತುಜಿ. ಖಾಲಿ ತಿಂಡಿ ಒಂಜಿ ತಿಂತ ಇನಿ ತಿಂಡಿ ತುಲೆ. ಇನಿ ಸಜ್ಜಿಗೆ ಈತ್ ಒರಿತುಂಡು, ಎಂಕುಲು ಮಾತ ತಿಂಡ ಸಜ್ಜಿಗೆ. ಅಂಚ ಸಜ್ಜಿಗೆ ಮಲ್ತಿನಿ. ಜೋಕುಲು ಬಂಜಿಗ್ ತಿಂದು ಗೊಬ್ಬೊಂದುಲ್ಲೆರ್. ಬಾಕ್ಸ್ಡುಲ್ಲೆ ಸಾನಿಧ್ಯನ ಗೊಂಬೆ ದಟ್ಟು. ಎನ್ನ ಮಾತ್ರ ಬೇಲೆ ಇತ್ತೆ ನನ್ನಲ ಬಾಕಿ ಉಂಡು. ನುಪ್ಪುಗ್ ನೀರು ದೀತುಜಿ. ಇನಿ ದಾದನ್ನಗೆ ಇನಿ ಇಲ್ಲಡ್ ಅಗೆಲ್ ಅಪ್ಪೆಗ್ ಅಗೆಲ್, ಇನಿ ಆಟಿದ ಅಗೆಲ್. ಅಂಚ ಒಂತೆ ಕ್ಲೀನ್ಲ ಮಲ್ತೊಂದಿತ್ತೆ. ಇಲ್ಲಗ್ ಏರ್ಲ ಜನ ಬರ್ನಗ ಕ್ಲೀನ್ ಮಲ್ಪೊಡು ಆಪುಂಡು. ನಮ್ಮ ಇತ್ತನ ಒಟ್ಟ ಸೆಂಚಲ ಇಪ್ಪಡ್ ಬಂದು ಬುಡ್ಪ. ಅಂಡ್ ಏತೆ ಯಾನ್ ದಿನವಲ ಅಡ್ಪುನಗ ಕ್ಲೀನ್ ಮಲ್ತೊಂದಿಪ್ಪ. ಅಂಡ ಮನದಾನಿ ಅವೇ ರಾಗ ಅವೇ ತಾಳ ಪನ್ಲೆಕನೆ ಅವೇ ಪೊಸಿಷನ್ ಬರ್ಪುಂಡು, ಅವೇ ರೀತಿಡ್ ಉಪ್ಪುಂಡು. ಅಂಚ ಏತ್ ನಿರ್ಮಲ ದೀಂಡಲ ಪ್ರಯೋಜನ ಇಜ್ಜಿ, ಅವೆಲ್ಲ ಕ್ಲೀನ್ ಮಲ್ಪೊಡೆ ಆಪುಂಡು. ಅಂಚ ಬೇಲೆದೊಟ್ಟುಗು ವ್ಲಾಗ್ ಮಲ್ಪುವೆನ್. ತುಕ ಏತ್ ಏತ್ ವೀಡಿಯೋ ಮಲ್ಪರೆ ಆಪುಂಡು ಪಂದ್. ಅಂಚ ಐನಾತ್ ವೀಡಿಯೋ ಶೇರ್ ಮಲ್ಪುನಿ ಗಲಾಟೆ. ಇನಿ ಅಗೆಲ್ ಅಂಚಾದ್ ಅಗೆಲ್ದ ಇನಿ ನುಪ್ಪುಗು ನೀರು ದೀಪುಂಡಲ ಸುರುಕು ಮೀಯೊಡು ಆಪುಂಡು. ಅಂಚಾದ್ ಯಾನ್ ಇನಿ ತರೆಕ್ ಮೇಯ್ಕ್ ಮೀದ್ ಐಡ್ ಬೊಕ್ಕ ದಿಕ್ಕೆಲ್ಡ್ ನುಪ್ಪು ಮಲ್ಪುಗ ಪಂದ್. ಅಂಚ ಕುಕ್ಕರ್ಡ್ ಆಂಡ ಒಂತೆ ನುಪ್ಪು ಬೇಯ್ಪುಂಡು, ಅಂಚಾದ್ ದಿಕ್ಕೆಲ್ಡ್ ಒಂತೆ ಜಾಸ್ತಿ ಬೇಯ್ಪುಂಡು. ದಾಯೆ ಪನ್ನಗ ಒಂತೆ ಜಾಸ್ತಿ ಮಲ್ತುಂಡ ಬಯ್ಯಗ್ಲ ಒಂತೆ ಆಪುಂಡು ಪಂದ್ ಅಂಚ ಯಾನ್ ದಿಕ್ಕೆಲ್ಡ್ ನುಪ್ಪು ಮಲ್ತೊಂದುಲ್ಲೆ. ಅಂಚಾದ್ ದಿಕ್ಕೆಲ್ಡ್ ನೀರು ಬೆಚ್ಚ ಆಯಿ ಬೊಕ್ಕ ಅರಿ ಅರ್ಕಂಜಿಗ್ ಎತ್ತುದು ಪಾಡೊಂದುಲ್ಲೆ. ಅಂಚ ದಿಕ್ಕೆಲ್ಡ್ ಯಾನ್ ತೂ ಮಲ್ಪುನ ಇತ್ತೆ ಕಮ್ಮಿ ಆತುಂಡು. ದಾಯೆ ಪನ್ನಗ ಈ ಸಲ ಮರಿಯಲಗ್ ಕನಕೆ ಇಜ್ಜಿ, ಕನಕ ದಾಂತೆ ಮಸ್ತ್ ಬಂಗಾಂಡ್ ಈ ವರ್ಷಡ್ ಎಂಕ್. ಅಂಚಾದ್ ಯಾನ್ ದಿಕ್ಕೆಲ್ಡ್ ತೂವೆ ಮಲ್ತಿಜಿ. ಆಂಡ ಎಂಕ್ ದಿಕ್ಕೆಲ್ದ ನುಪ್ಪೆ ಉನರೆಗ್ ಲಾಯ್ಕ್. ಈ ನೆಟ್ ಗ್ಯಾಸ್ಡ್ ಮಲ್ಪುನ ನುಪ್ಪು ಉರ್ದು ನಮಕ್ ದಿಕ್ಕೆಲ್ಡ್ ಮಲ್ದಿನ ನುಪ್ಪು ಉನರೆಗ್ ಬಾರಿ ರುಚಿ. ಅಂಚ ಜೋಕುಲು ಪಿದಯ್ಡ್ ಗೊಬ್ಬೊಂದುಲ್ಲೆರ್. ಜೋಕುಲೆಗ್ ಒಂತೆ ಜೀರ್ಣ ಆವರೆ ಉಂಡುಗೆ, ಅಂಚಾದ್ ಪಿದಯ್ಡ್ ಲಾಗಟ ಪಾಡೊಂದುಲ್ಲೆರ್. ಬೊಕ್ಕ ಮುಂಚಿತ್ತಿನ ಮುಂಚಿದ ತೊಟ್ಟಿಗೆ ಇತ್ತುದು ನುಂಗರೆ ಪಾಡ್ಕ ಬಂದಿನಿ. ಆಂಡ ದುಂಬು ಕಾಯ್ದಿನ, ಅಂಚಾದ್ ತೊಟ್ಟಿಗೆ ಎಪ್ಪಂದಿನಿ ನುಂಗರೆ ಪಾಡ್ದೆ. ನೋಡು ನೋಡು ಲೋಕವೆಲ್ಲ ಪ್ರೇಮ ಲೋಕದಂತಿದೆ. ಆ ಅಗೆಲಗ್ ರೊಟ್ಟಿ ಮಲ್ಪರೆಗ್ ಯಾನ್ ಮೂಲ ಅರಿ ಪಾಡೊಂದುಲ್ಲೆ. ಈ ಸಲ ಮೂಜಿ ಅಗೆಲ್, ರಡ್ಡ್ ಪರಕೆದ ಅಗೆಲ್ ಅಂಚನೆ ಒಂಜಿ ಕಾಲಾವಧಿದ ಅಗೆಲ್. ಅಂಚಾದ್ ಮೂಜಿ ಅಗೆಲ್ಗ್ ಮೂಜಿ ಸೇರ್ದಾತ್ ಬೊಲಂತರಿನ್ ಇತ್ತೆ ಅರ್ಕಂಜಿಗ್ ಎತ್ತುದು ನನೆ ದೀವೊಂದುಲ್ಲೆ. ಅಂಚ ಇತ್ತೆ ಅರ್ಕಂಜಿಗ್ ಎತ್ತುನ ಬೊಕ್ಕ ಬೇಗಡೆ ಅವು ಬೊದುಲುಂಡ ಕಡೆದ್ ಬೊಕ್ಕ ರಪ ರಪ ಮಲ್ಪರೆ ಆಪುಂಡು ಪಂದ್ ಅಂಚ ಅರ್ಕಂಜಿಗ್ ಎತ್ತುದು ದೀವೊಂದುಲ್ಲೆ. ಎಂಕ್ಲೆಗ್ ಮಸ್ತ್ ಸಮಯ ಇಡು ಬೊಕ್ಕ ಮಸ್ತ್ ಸಮಯ ಮಸ್ತ್ ತಿಂಗೊಲು ಬೊಕ್ಕ ಮೀನು ಮೀನು ಅವಳೆನ್ನ ಭಾರಿ ಇಷ್ಟದ ಮೀನು ಕನದಿರು ತೊಲಿ. ನನ್ನ ಭಾರಿ ಇಷ್ಟದ ಮೀನೊಂದು ಇರ್ಪೆ. ಇತ್ತೆ ಈ ಮೀನದ ಒಂದು ಏನು ಮಲ್ಪೊಡು? ಮೀನು ಸಾರು ಮಲ್ಪೊಡೆ? ಮೀನು ಸಾರಾ? ಮೀನು ಸಾರು ಮಲ್ಪರೆ, ಮೀನು ಸಾರು. ಫ್ರೈ ಮಲ್ಪರೆ ಬೂತು. ಬೂತೋಗತ್ ನಮ್ಮ ಕೂನೋಡು. ನಂಗೆ ಸಾರಿ. ಒಂದು ಮೀನು ಸಾರು ಮಲ್ಪರೆ, ಸಾರು ಹುಳಿ ಮುಂಚತ್ತು ಇರ್ಪೆದ ಮೀನು ಸಾರು ಮಲ್ಪರೆ. ಅವೆಲ್ಲ ಮಸ್ತ್ ಸಮಯ ಇಡುವಕ್ಕ ಪುಚ್ಚೆ ಮೀನು ತುಯ್ಲಾಗ ಆತನ ಅನೆಂಕಲ್ಲ ಪುಚ್ಚೆ ಮಾಯಕ ಆತನ. ಪುಚ್ಚೆ ಇಚ್ಚಿ ಪಾಪ, ಪುಚ್ಚೆ ನೀರೆಲ್ಲ ಡೌಟ್. ಗುರ್ತಿಗೆ ಗುರ್ತಿಗೆ ಕೋಡನ್ ಚಿಚ್ಚನ್ ಕಂದು ಗುರ್ತು. ಓಳು. ಅವ್ರು ಬೋಲ್ದು ಪುಚ್ಚೆ. ಕನಲೆ. ಕುರಾಗ ಹೊಡಿస్తుంది ಅವ ನಾನು ಕಂದು ಒಂಜೇ ಇಲ್ಲ ರಟ್ಟು ಪುಚ್ಚೆ. ಒಯ್ ಪೊರ್ಲುದ ಕಂದೆ. ಬೊಲ್ದು ಬೊಲ್ದು ಪುಚ್ಚೆ ನಾನು. ಏನು ಬೋಡು? ತಾರಂಜಿ ಹೋಗಿ ಅವು ಬೊಲ್ದು ಪುಚ್ಚೆ ನಾನು. ಬಿಳಿ ಬಿಳಿ. ಮತ್ತೆ ಮೀನು ಮಲ್ಪೊರಡು ಮೀನು. ಬಲೆ ಬಲೆ ಮೀನು ಮಲ್ಪುಗ. ಬಲೆ ಬಲೆ ಗೈಸ್, ಮೀನು ಮಲ್ಪುಗ. ಮೀನು ಬನ್ನಾಗಿತ್ತು, ಬಾಯಿ ನೀರು ಬರ್ತದೆ. ಎಂಕಂತೂ ಕೋರಿರ್ದು ಜಾಸ್ತಿ ಎಂಕ್ ಮೀನು ಇಷ್ಟ. ಎಂಕ್ ಕೋರಿ ಆಂಡಲ ಆತ್ ಇಷ್ಟ ಎಂಕ್ ಮೀನು ಮಸ್ತ್ ಇಷ್ಟ. ಅಂಚ ಮೀನು ತಿನರೆಗ್ ಎಂಚ ಇಷ್ಟನ ಅಂಚ ಮಲ್ಪರೆಗ್ಲ ಲಾಯ್ಕ್ ಆಪುಂಡು, ಖುಷಿ ಆಪುಂಡು ಮೀನು ಮಲ್ಪರೆಗ್. ಅಂಚ ಮೇರೆಡ ಯಾನ್ ಏಪಲ ಮಲ್ತ್ ಕನಲೆ ಮೀನಿಂದು ಏಪಲ ಪಂತುಜಿ ಯಾನ್. ಏಪಲ ಯಾನ್ ಏತ್ ಸಾಕಾತುಂಡಲ ಯಾನೆ ಇಲ್ಲಡ್ ಮೀನು ಮಲ್ಪುವೆ. ಅಂಚ ಮೀನು ಮಲ್ಪುನಲ ಒಂಜಿ ಖುಷಿ ಇಂದ್ ಪನ್ಪೆ ಯಾನ್. ಅಂಚ ಮಾತ ಮೀನ್ಲ ಮಲ್ತಾದಿತ್ತೆ ನಾಯಿಲೆಗ್ ಅಪರೂಪಗ್ ಮೀನ್ದ ಮುಟ್ಟೆ ತಿಕ್ಕೊಂದುಂಡು ತಿನರೆಗ್. ಅಂಚ ಅದು ಪಾಡೊಂದುಲ್ಲೆ. ಮೀನು ಮಾಡ್ತೇನೆ ನಾನು. ಮೀನಿನ ಮಾತ್ರ ಲುಂಬರನ್ನು ಉಲೈದ ಲುಂಬು. ರೈಟ್ ಮಾಡು. ಮೀನು ಮೀನು ಸ್ವಲ್ಪ ಹೌದಿಲ್ಲ. ಮಲ್ತದ ಲಾಯ್ಕ್ ಮಲ್ತದ ಲುಂಬುದು ಮಾತದಿ ದಾಯಪನ್ನ ಒಂಚೂರು ಬಂಜಿದಲ್ಪ ಮತ್ತೆ ಹಾಳಾತು. ದಾಯಪನ್ನಾಗ ಇತ್ತೆ ಫ್ರೆಶ್ ಮೀನು ಎಂತ ಬರ್ಪುಜಿ. ಅಂಚದ ಬಂಜಿದಲ್ಪ ಒಂಚೂರು ನಮಕ್ ಕಪ್ಪು ಕಪ್ಪಾತು. ಅವು ಮೀನು ಕರಲು ಕಪ್ಪಾಂಡ್ ಬಂದಾಂಡ ಮೀನು ಫ್ರೆಶ್ ಇಜ್ಜಿ. ಆಂಡಲ ಇತ್ತೆ ಒಂದು ಮಂಡ ಮೀನುದಲ್ಲ ಆತು ಒಂದು ಮೀನು ಅಂತೆ ಗಟ್ಟಿ ಉಪ್ಪುಂಡು. ಅಂಚ ಒಂದು ಉಪ್ಪು ನೀರ್ದ ಮೀನು ಅಂಚ ಒಂತೆ ಮಲ್ಪೊಲಿ, ಸಾರು ಮಲ್ಪೊಲಿ ಬಂದು. ಅಂಚ ರಡ್ಡ್ ತುಂಡು ಮಲ್ಪರೆ ಉಂಡು. ಅಂಚ ಸಾರಿಗೆ ಮಸಾಲೆ ಎಪ್ಪರೆ ಉಂಡು. ಆತ ಮಸಾಲೆ ಎತ್ತದು ಸಾರು ಮಲ್ಪರೆ ಉಂಡು. ಮೇರೆ ಕಡೆ ಫೋನ್ ಮಲ್ತಿರ ಅಮ್ಮಗ್ ಬಲ್ಲೆ ಬಂದು. ಅಮ್ಮ ಬರ್ಪುಜಿ ಬಂದಿತ್ತೆ. ದಯಪನ್ನಗೆ ಕಲ್ಲ ಊರ್ದ ಮಾರಿ ಬೊಕ ಮಾರಿದ ಕೋರಿದಲ್ಲ ಮಲ್ಪುಜೆರ್ ಆಂಡಲ ಮಾರಿ ಅದು ಊರ್ದ ಬರ ಸರಿ ಆಪುಜಿ ಪನೊಂದಿತ್ತೆರ್. ಕುಜಲ್ ಮಾತ ಗೆಂಟೆ ಕಟ್ಟದಲ್ಲ. ಆಂಡಲ ಮೇರ್ ಫೋನ್ ಮಲ್ತಿನಗ ಆವು ಎಂದು ಬಂದಿರ ನನಗೆ ಗೊತ್ತುಜ್ಜಿ. ಬರ್ಪೇರ ಇಜ್ಜ ಏನಾರು ಮಲ್ಪೇರ್ ಗೊತ್ತುಜ್ಜಿ. ತೂಕ ಬತ್ತೆರಡ ಬರ್ಪೇರು. ಅಂಚ ಇತ್ತೆ ಮಸಾಲೆಗೆ ಪರಂಡು. ಬೊಕ್ಕ ಅಗೆಲಗ್ ಇಲ್ಲಗ್ ಜನ ಬರ್ಪೇರು ಕುಟುಂಬದಗುಲು. ಹೆಚ್ಚು ಜನ ದಾಲ ಇಜ್ಜಿ, ಒಂಜಿ ಎಡ್ಮ 10 ಜನ ಐತೆ. ಅಂಚ ಅಗುಲು ಎದ ಬರ್ಪೇರಂದು ಗೊತ್ತುಜ್ಜಿ. ಆಂಡ ಎನ್ನ ಇತ್ತೆ ಮಧ್ಯಾಹ್ನಗ್ ಮೀನು ಸಾರು ವನಸ್ಗ್ ಆವೊಡು. ಬೊಕ್ಕ ಬಯ್ಯಾಗ ಒಂಚೂರು ಗೆತ್ತಿ ವರುಂಡು ಬಲಸದಿವರೆಗ್ ಅಂಚ ಮಲ್ಪುನು. ಮಾತ ಮೀನ್ದ ಮಸಾಲನ ಕಡೆದಾಂಡು ಎರಡು ಸಲ ಕಡೆ ಇದಕ್ಕೆ ಮಸಾಲ ಜಾಸ್ತಿ ಬೋಡ ಅದಕ್ಕೋಸ್ಕರ ಎರಡು ಸಲ ಕಡೀನಿ. ಅವು ಗ್ರೈಂಡರ್ ಹಾಳಾತ್ರಿ ಜಿನ ಗ್ರೈಂಡರ್ ಲಾಯ್ಕ್ ಹಾಕೊಂಡು ಸಣ್ಣ ಹಾಕೋದು ಕಜಿಪು ಮಾತ ಕಲ್ಲಡು ಕರೆಲ್ಲ ಪರಿ ಮಾಡೋದು. ಅಂಚ ಗ್ರೈಂಡರ್ ಹಾಳಾತ್ರ ರಿಪೇರಿ ಮಲ್ಪೋಟ್ ಬಂದು ಒರಿದು ಪೋಂಡವು ಅಂಚನೆ. ಒಂದೇ ಕೊದ್ಯರುಂಡು ಎಡಪಕ್ಕ ರಡ್ಡು ತುಂಡು ಮಲ್ತಿನ ಅಂಚೆ ಇರ್ಪೆ ಮೀನನ ಐಕ್ ಪಾಡ್ಯರುಂಡು. ಚೂರು ದೊಂಬು ಕಾಯಿ ಇತ್ತೆ ಮುಗಲ್ ಆತುಂಡು ಗೊತ್ತುಜಿ ನಾನು ಇಂಚ ದೊಂಬು ಕಾಯಿ ಕಾಯ್ತು ನಾನು ಬರ್ಸಾರ ಉಂಡು. ನಾನು ಚೂರ್ಲ ರೆಸ್ಟ್ ಇಜ್ಜಿ ಕಾಣೆಡ್ ತಿಂಚೆ ಫುಲ್ ಬೇಲೆನೆ. ಮಧ್ಯಾಹ್ನ ಬೊಕ್ಕ ಬರ್ಪೇರು ಮಲ್ಪರೆಗ್. ಕುಂಟು ಅರ್ಧರುಂಡು ಕುಂಟು ಒಂಜಿ ಸರ್ಫುಡ್ ಪಾಡ್ದಿ ಬೋಡು ಬೊಕ ತಡ ಅರ್ದೋಡು ಸರ್ಫುಡ್ ಪಾಂಡ ಅಂತೆ ಜೋಕುಲ್ನ ಡ್ರೆಸ್ದ ಮಾತ ಕುರೆ ಬುಡ್ಪುಂಡು. ಅದನ್ನ ಒಂಚೂರು ಪಾತೆರೆಗ್ ಸಾಮರ್ಥ್ಯ ಇಜ್ಜಿ ಅಂತ ಸ್ಟ್ರೆಂತ್ ಕಮ್ಮಿ ಆತುಂಡು ಬೇಲೆ ಮಲ್ತುದು ಅಂತೆ ತಿಂತಿನ ಕಾಂಡದ ಸಜ್ಜಿಗೆ ಒಡೆ ಪೋತು ನನ್ಗೆ ಗೊತ್ತುಜಿ. ಅಂಚ ನನ್ನ ವನಸಾಯಿ ಬೊಕ್ಕ ಅಂತೆ ಸ್ಟ್ರೆಂತ್ ಬರ್ಪುಂಡು. ಆಯ್ಡ್ ಬೊಕ್ಕ ಬಯ್ಯದ ಅಟ್ಟನೆ ಮಲ್ಪರೆ ಉಂಡು ಅರಿ ಕಡೆವನ ಕೋರಿದ ಮಾತ ಮಲ್ಪರೆ ಉಂಡು. ಅಂಚ ಆಯ್ತು ವ್ಲಾಗ್ ನಾನು ಮಲ್ಪೇನಿಜ್ಜಿ ಗೊತ್ತುಜಿ ದಾಯೆ ಪನ್ನಗ ಎನ್ನ ವೀಡಿಯೋಡು ಕೆಲವರಿಗೆ ಬರೀ ಇಷ್ಟ ಉಪ್ಪುಜಿ. ಅಂಚ ಅಗಲೇನು ವೀಡಿಯೋ ಪಂಡ್ರೆ ಲಿಂಕ್ ಮನಸ್ಸು ಆಪುಜಿ. ಅಂಚ ಅದು ಏತಪುಡ ಶೇರ್ ಮಲ್ಪೆ ನಿಕಲೊಟ್ಟುಗು ದಯಪನ್ನಗ ನಮ್ಮಕ್ಕನೆ ಮಾತಿರ್ಲು ಉಪ್ಪುಡು ಬಂದ ನಮ್ಮ ಇಂಡ್ರೆ ಬಲ್ಲಿ ಐನ್ ಬಿರೆಲ್ ಬಂದಾಂಡ. ಈ ಐನ್ ಬಿರೆಲ್ಡ್ ಒಂಜೊಂಜಿ ಬಿರಲೆ ಒಂಜೊಂಜಿ ಶೇಪ್ ಉಂಡು ಅಂಚನೆ ನಮ್ಮಲ್ಲ ನರಮಾನಿ ಮಾತೆರ್ಲ ಒಂಜಿ ಲೆಕ್ಕ ಉಪ್ಪರೆ ಸಾಧ್ಯ ಇಜ್ಜಿ. ಸಮ ಕೊದ್ಯೋಡು ಅರೆಪು ಲಾಯ್ಕ್ ಕೊದ್ದಿದ್ದು ಮೀನ್ದ ಅವಡ ಕೋರಿ ಮೀನ್ದ ಅರೆಪು ಸಾರಿ ಮೀನ್ದ ಅರೆಪು ಸಮ ಕೊದ್ದಿದಾಯ್ ಬೊಕ್ಕನೆ ಮೀನಿನ ಪಾರುಡು. ದಾಯೆ ಪನ್ನಗ ಅರೆಪು ಲಾಯ್ಕ್ ಕೊದ್ದಿಂಡ ಪರಿಮಳ ಬರ್ಪುಂಡು. ಅದಗ ಅರೆಪು ಪಾಂಡ ಲಾಯ್ಕ್ ಒಯ್ತೊಂಬುಂಡು ಮೀನುಗು ಬೊಕ ಕಜ್ಜಿ ಪೆಂತು ಲಾಯ್ಕ್ ಆಪುಂಡು. ಮತ್ತೆ ಬೇಲೆ ಮಲ್ತೆ ಅಂಚ ಬಾಜನ ಉಂಡು ರಾಶಿ ದೆಕ್ಕಾರೆ. ಈ ಬಾಜನ ಮಾತ ದೆಕ್ಕದು ಸಿಂಕನ ಖಾಲಿ ದೀವೊಡು. ನಿಂತ ತೂವರೆಗೆ ಒಂಜಿ ಪೊರ್ಲು. ರಡ್ಡು ಮೂರು ಒಟ್ಟು ಮಲ್ತು ಕಟ್ಟು ಇರ್ತಾವ ಮಾರ್ರೆ ಎಂದು. ಇಂಚ ಕಟ್ಟುವೆರೆ. ಜಾಯಿಂಟ್ ಮಲ್ತು ಕಟ್ಟುನದ ಫೋನು. ಏ ಲಕ್ಕುವೆ. ಪೊಡಿ ಮಲ್ಪೊಡ್ಚಿ. ಉಂದು ಎಂಚಿನ ಪೂಯಿ ಕೇನ ಪಾಡುವೆರ ಉಂದು. ಒಂಜಿ ಸಲ ಬರ್ಪುನ. ಕಟ್ಟರಿಲ್ಲ ಇದು ಬಂಗ ಉಂಡತಿ ಆ ಕಲ್ತಿವಕ ಪೂರ ಸುಲಭನೇ. ಸೊಪ್ಪು ಅಂದ there ಸೊಪ್ಪು. ಬೆದ್ರ ಪೋದು ಪೂ ಬೊಕ್ಕ ಬರ್ನಗ ಕೋರಿ ಕನದಿತ್ತೆರ್. ಈ ದಾಯ ಮಾರೆ ಬೋಡಿನ ಮಲ್ಪುಂತಿಲ್ಲ ಮಲ್ಪುಂತಿಲ್ಲ ಇಂದ ಕಲ್ಲು ಕಲ್ಲು ದಿಡಕ್ ನೂರ ರೂಪಿ ಭಾರಿ ಜೋರು ನಿಂಬಿ ಕಲ್ಲು ದಿಡಕ್ 100 ರೂಪಿ. ನಾಚಿಕೆ ಆಪಿನಿ. ಮೀನ್ ಸಾರ್ಲ ತಯಾರಾಂಡ್. ಇತ್ತೆ ನನ ರಡ್ಡ್ ಒನಸ್ ಮಲ್ಪೊಡು. ಅಂಚ ಮೀನ್ದ ಕಮ್ಮೆನ ಗೆದಗ ಉನ್ಪಿನಿಂದ ಆವೊಂದಿತ್ತುಂಡು. ಐತೆ ಇಡೀಟ್ಲ ಎನ್ನ ಮಗಲ್ ನೆನಪು ಮಲ್ತೊಲು ಅಮ್ಮ ಮೀನ್ ಸಾರ್ ಗೆತ್ತಿವರೊಂಡಿಂದು. ಅಂಚ ಎಂಕ್ ಯಾನ್ ಪಂದಿತ್ತೆ ನೆನಪು ಮಲ್ಪುಲ ಅಂದ್. ದಾಯೆ ಪನ್ನಗ ಒರೊರ ಎಂಕ್ಲ ನೆನಪು ಆಪುಜಿ. ಅಂಚ ಬಯ್ಯಡ್ ಬಲಸ್ ದೀವರುಂಡು ಅಗೆಲ್ಗ್. ಅಂಚ ಅದು ಮೀನ್ ಸಾರು ಅಂತೆ ನುಪ್ಪು ಮಾತ ಗೆತ್ತಿದ್ ಐಡ್ ಬೊಕ ಎಂಕುಲು ಬೊಕ ಒನಸ್ ಪಾಡೊಂದು ಒನಸ್ ಕುಲ್ಲಿಯ. ಅಂಚ ಇರ್ಪೆದ ಸಾರು ಪರಿಮಳ ಬೊಕ ದಾದನಗ ಫ್ರೈ ಅಂತೂ ಮಸ್ತ್ ಲಾಯ್ಕ್ ಆಪುಂಡು. ಅಂಚ ಇನಿ ಸಾರು ಮಲ್ಪುಲಂದೆ ಪಂಡೆರ್ ಸಾರ್ಲ ಲಾಯ್ಕ್ ಆತುಂಡು ಮಾತ್ರ. ಸೂಪರ್ ಆಗ್ತೀನಿ. ಐಡು ಐದು ಬೊಕ್ಕ ಒಂದು ಹೋಟೆಲ್ ತ ಮೀನತ್ತ. ಎಂಚಿನೇ ಉಂದು. ಹೋಟೆಲ್ ಲಾಯಕ್ ಆತನ. ಹೋಟೆಲ್ ತ ಲಾಯ್ಕ್ ಆತನ. ಮಸ್ತ್ ದಿನಡ್ ಬೊಕ್ಕ ಮೀನ್ ಮೀನ್ ಸಾರಡು ಒನಸ್. ಮಸ್ತ್ ದಿನ ಪಂಡ ಒಂಜಿ ಸಾಧಾರಣ ಏಪ್ರಿಲ್, ಮೇ, ಜೂನ್, ಜುಲೈ, ಒಂದು ಆಗಸ್ಟ್ ಅದ ಮುಟ್ಟಲ ಮೀನೆ ಕಂದುಜ ಮೀನು ಮಲ್ದಿನ್ನೆಜ್ಜಿ. ಪಂಡ ಇಲ್ಲಡಿತ್ತೆ ಅಂಚ ಮೂಲು ಮೀನು ಕನದಿಲ್ನೆಜಿ. ಅವ್ಲ ಎಂಕ್ ಮೀನು ತಿಕ್ಕುದುಜಿ ಲಾಯ್ಕ್ ಲಾಯ್ಕ್ದ. ಅಂಚೆ ಇರ್ಪೆದ ಮೀನ್ ಸಾರು ಪೊರ್ಲುಡ್ ರಡ್ ಒನಸ್. ಮಧ್ಯಾಹ್ನದ ಪೊರ್ತಾನಗ ಅಮ್ಮಲ ಬತ್ತೆರ್. ಅಮ್ಮ ಬರ್ನಾಗ ಒಂಚೂರು ಲೇಟ್ ಲಾಂಡ್ಗೆ. ದಾಯೆ ಪನ್ನಗ ಕೆಲವೊಂಜಿ ಮಧ್ಯಾಹ್ನದ ಟೈಮ್ ಬಸ್ ಕರೆಕ್ಟ್ ಬರ್ಪುಜಿ. ಅಂಚ ಅಮ್ಮ ಬತ್ತಿನಲ್ಲ ಜೋಕ್ಲೆಗ್ಲ ಖುಷಿ ಆಂಡ್, ಎಂಕ್ಲೆಗ್ಲ ಖುಷಿ ಆಂಡ್. ಅಂಚ ಬಯ್ಯದ ವೀಡಿಯೋ ಯಾನ್ ಚೂಚೂರು ಕ್ಯಾಪ್ಚರ್ ಮಲ್ದೆ. ಎಂಕೆಂತು ಕಂಟಿನ್ಯೂ ವೀಡಿಯೋ ಮಲ್ಪರೆ ಆತುಜಿ. ದಾಯೆ ಪನ್ನಗ ಇಲ್ಲಡ್ ಬೇಲೆಲ ಇತ್ತುಂಡು, ಅಗೆಲ್ದ ಅಟಿಲ್ ಮಾತ ಆವರುಂಡು. ಅಂಚ ಯಾನ್ ಯಾನೇ ಮಲ್ದಿನಿ ಪನ್ಪಿನತ್. ದಾಯೆ ಪನ್ನಗ ಬತ್ತಿನಗುಲ್ನ ಮಲ್ದೆರ್, ಅಗುಲೇ ಮಲ್ತಿನಿ. ಯಾನ್ ಒಂಚೂರು ಹೆಲ್ಪ್ ಮಲ್ಪರೆಗಿತ್ತುಂಡು ಕೆಲವೊಂಜಿ. ಅಂಚ ರೊಟ್ಟಿ ಬೊಕ್ಕ ಬಾಯ್ಲರ್ ಕೋರಿದ ಸುಕ್ಕ ಮಲ್ತ್ ಪುಳಿ ಮುಂಚಿ ಬೊಕ್ಕ ಅಪ್ಪೆಗ್ ಕೊದ್ದಿನಂಚಿನ ಕೋರಿ ಅವು ನನ ಮಲ್ಪರೆ ಉಂಡು. ಧ್ರುವಿಗ್ ಒಂತೆ ಹೋಮ್ವರ್ಕ್ ಪೆಂಡಿಂಗ್ ಇತ್ತುಂಡು ದುಮ್ನಾನಿದ. ಅಂಚ ಹೋಮ್ವರ್ಕ್ ಒಂಚೂರು ಬರೆಪಾವೊಂದುಲ್ಲೆ. ದಾಯೆ ಪನ್ನಗ ಒಂಚೂರು ಐಗ್ ಹೆವಿ ಆದಿತ್ತುಂಡು ಬರೆತಿನಲ. ಅಂಚ ಮನದಾನಿ ಕುಲ್ಲೊಂದು ಒಂಚೂರು ಬರೆಪಾವೊಡಾಪುಂಡು ಜೋಕ್ಲೆಗ್. ಆಟಿಡ್ ಪದ್ಮೂಜಿ ಪೋಪಿನಾನಿ ಅಪ್ಪೆಗ್ ಅಗ್ಗೆಲ್ ಸೇವೆ ಕೊರ್ಪಿನ ಒಂಜಿ ತುಳುನಾಡುದ ಕ್ರಮ ಉಂಡು. ಅಂಚಾದ್ ಎಂಕ್ಲೆಗ್ ಪದ್ಮೂಜಿ ದಿನಟ್ ಅಗ್ಗೆಲ್ ಪಾಡ್ರೆ ಆತುಜಿ. ಎಂಕುಲು ನಾಗರ ಪಂಚಮಿ ಕಡತಿ ಬೊಕ್ಕನೆ ಆಟಿದ ಅಗ್ಗೆಲ್ನ್ ಅಪ್ಪೆಗ್ ಪಾಡಿಯ. ಅಂಚನೆ ಇನಿತ ಅಪ್ಪೆನ ಅಗ್ಗೆಲ್ಲ ಪೊರ್ಲುಡೆ ಆಂಡ್. ವೀಡಿಯೋನು ಕಡೆ ಮುಟ್ಟ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ದೊಟ್ಟು ಬರ್ಪೆ. ಅದು ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್.